ಬ್ರಹ್ಮಶ್ರೀ ನಾರಾಯಣಗುರು ಯುವ ವೇದಿಕೆ ಕಾಸರಗೋಡು ಜಿಲ್ಲಾ ಸಮಿತಿದ 10ನೇ ವರ್ಷದ ದಶಮ ಸಂಭ್ರಮ ಗೌಜಿ ಇಂಚಿಪ್ಪ ಮಂಜೇಶ್ವರದ ಪೊಸಂಗಡಿ ಹಿಲ್ಸೈಡ್ ಆಡಿಟೋರಿಯಂಡ್ ನಡೆತಂಡು ಕಾಣಿಯೂರು ಶ್ರೀ ಮಹಾಬಲ ಸ್ವಾಮೀಜಿಯರು ಲೇಸನು ಉದಿಪನ ಮಲ್ತೆರ ನಾರಾಯಣಗುರು ಯುವ ವೇದಿಕೆ ಕೇರಳ ಕಾಸರಗೋಡು ಜಿಲ್ಲೆದ ಬೇತೆ ಬೇತೆ ಕಡೆಟ್ ಘಟಕ ಸಮಿತಿಯನ್ನು ಹೊಂದುದು ಸುಮಾರು 15-14 ವರ್ಷಲಡ್ದಿಂಚ ಕಾರ್ಯ ಮಲ್ತೊಂದಿತ್ತದ ಬ್ರಹ್ಮಶ್ರೀ ನಾರಾಯಣಗುರು ಯುವ ವೇದಿಕೆ ಅಂದು ಕಾಸರಗೋಡು ಜಿಲ್ಲಾ ಸಮಿತಿ ಕಟ್ಟದ 10 ವರ್ಷದಿಂಜದು 11ನೇ ವರ್ಷುಡಿತದು ಇಂಚಿಪ್ಪ ಮಂಜೇಶ್ವರದ ಪೊಸಂಗಡಿಡ್ 10ನೇ ವರ್ಷದ ದಶಮ ಸಂಭ್ರಮ ಕಾರ್ಯಕ್ರಮನು ಅಟಣೆ ಮಲ್ತದಿತ್ತೆರ ಕಾಸರಗೋಡು ಜಿಲ್ಲೆದೊರ್ಮೆಡ್ ಒಟ್ಟು 16 ಘಟಕ ಸಮಿತಿಗಳನ್ನು ಒಟ್ಟುಗು ಕಾರ್ಯ ಮಲ್ತೊಂದು ಸರ್ವೇರ್ನಲ ಒಟ್ಟು ಸೆರಿಗೆಡ್ ನಡಪಾಯಿನ ಕಾರ್ಯಕ್ರಮಟ್ಟು ದುಂಬತ್ತ ಪೊಸೋಡುದ ಕಾಂಜರನ ಮನೆತನದ ಇಲ್ಲದಲ್ಪಡ್ದು ಪೊಸಂಗಡದ ಹಿಲ್ಸೈಡ್ ಆಡಿಟೋರಿಯಂ ಮುಟ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲನ ನೆಂಪುದ ಮೆರವಣಿಗೆ ನಡೆತಂಡು ಹಿಲ್ಸೈಡ್ ಆಡಿಟೋರಿಯಂಡ್ ವೇದಿಕೆದ ಜಿಲ್ಲಾ ಸಮಿತಿ ಗುರ್ಕಾರ್ಯರು ಕೃಷ್ಣ ಶಿವಕೃಪಾ ಕುಂಜತ್ತೂರು ಗುರ್ಕಾರ್ಮೆಡ್ ಕಾಣಿಯೂರು ಶ್ರೀ ಮಹಾಬಲ ಸ್ವಾಮೀಜಿಯರು ಲೇಸನೋದಿಪನ ಮಲ್ತೆರು ಬೇತೆ ಬೇತೆ ಕ್ಷೇತ್ರಲಿನ ಒಟ್ಟು 11 ಜನ ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಕಾರ್ಯಕ್ರಮ ಅಟಣೆ ಆದಿತ್ತಂಡು ವೇದಿಕೆದ ಮಾರ್ಗದರ್ಶಕರು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿದ ಸದಸ್ಯರು ಡಿಡಿ ಕಟ್ಟೆಮಾರ್ ಉದ್ಯಾವರ ಅರಸು ಮಂಜೇಶ್ನಾರ್ ಮಾಡದ ಪ್ರಧಾನ ಪೂಜೆ ಮಲ್ಪನ ತಿಮ್ಮಪ್ಪ ಕಾಂಜ ಯುವ ವಾಹಿನಿ ಕೇಂದ್ರ ಸಮಿತಿ ಗುರ್ಕಾರ್ಯರು ಜಯಂತ ನಡುಬೈಲ್ ಕಂಕನಾಡಿ ಬ್ರಹ್ಮ ಬೈದರ್ಕಳಗರೋಡಿ ಗುರ್ಕಾರ್ಯರು ಚಿತ್ತರಂಜನ್ ಮಂಗಳೂರು ಸುಂದರಿ ಪಂತೋಡು ಸುರುತ್ತ ಸ್ಥಾನ ಪಡೆಯಿನ ಸುದೀಕ್ಷಾ ಕಿರಣ್ ಸುವರ್ಣ ಮುಕ್ಲು ತಮ್ಮನದ ಮರ್ಯಾದೆ ಪಡೆಯರು ಬ್ರಹ್ಮಶ್ರೀ ನಾರಾಯಣಗುರು ಯುವ ವೇದಿಕೆದ ಗುರ್ಕಾರ್ಯರಾದ ಸಮಾಜ ಸೇವೆ ಮಲ್ತೊಂದು ಜಿಲ್ಲದೊರ್ಮೆಡ್ ಧಾರ್ಮಿಕ ನಾಯಕರಾದ ಧಾರ್ಮಿಕ ಉಪನ್ಯಾಸಕರಂದು ಸೇವೆ ಸಂದವಂದುಪ್ಪನ ಕೃಷ್ಣ ಶಿವಕೃಪಾ ಕುಂಜತ್ತೂರು ಮೇರೆಗೆ ಕರಾವಳಿದ ಕಣ್ಮನಿ ಬಿಡ್ದದ ಒಟ್ಟುಗು ತಮ್ಮನದ ಮರ್ಯಾದೆ ಸಂದಾಯ್ತ ಮಲ್ತೆರು ಮಸ್ತ್ ನಾರಾಯಣಗುರುನ ಯುವ ವೇದಿಕೆ ಅವಾರ್ಡ್ ಅತ್ತನ ಪಿಲ್ಲವ ಸಂಘ ಅವಾರ್ಡ್ ಮಾತೊಂಡು ಅಂಡ್ಲ 10 ವರ್ಷಡು ಜಾಗದೆತ್ತದ ಎಂಚಿನ ಅಂಡ್ಲಂಜಿ ಇಲ್ಲ ಐಕೊಂಜಿ ಎಲ್ಲ ಸ್ಟೇಜ್ ಪಾರ್ದು ಓವಾನ್ಲಂಜಿ ಮಲ್ತಿನಂಚಿನ ಸಂಘ ಬಣ್ಣಗ ಗುರು ವೇದಿಕೆ ಐಕ ಬಾರಿ ಕೊಂಡಾಡ ನಮ್ಮ ಇಂಚಿನ ಒಂಜಿ ವೇದಿಕೆಡ್ ಎಂಗ್ಲೆ ಸನ್ಮಾನ ಮಾಡ್ತಿದ್ದಾರೆ ಕೃಷ್ಣನ್ನಡ ಸನ್ಮಾನ ಪಣ್ಣ ಎಂಗೆ ಸನ್ಮಾನ ಕೊಡ್ತೀವಿ 10ನೇ ವರ್ಷದ ಗೌಜದಲೆಕ್ಕುಡು ತಯಾರಾಯರ ಉಪ್ಪುನ ದೇಯಿ ನೆಂಪುದ ಸಂಚದ ಎದುರುಪುಟನು ಜಯಂತ್ ನಡುಬೇಲು ಬಿಡುಗಡೆ ಮಲ್ತೆರು ವರ್ಷಲ 10ನೇ ಕ್ಲಾಸ್ ಪರೀಕ್ಷೆಡ್ ಸ್ವಲ್ಪ ಶೇಕಡೊಡ್ದು ಹೆಚ್ಚ ಮಾರ್ಕದೆತ್ತಿನ ಜೋಕ್ಲಿಡ್ ಒಡ್ತಿ ಅತ್ತಂಡ ಒರಿಯಗ್ ಗುರುಶ್ರೀ ಬಂಗಾರದ ಪದಕ ಗೊರೊಂದಿತ್ತದು ಈ ಸರ್ತಿ ಅಶ್ವಿತಾ ಬೆಜ್ಜಾ ಮೆರೆಗ್ ಪದಕ ಸಂದಡು ಉದ್ಯಾವರ ಮಾಡದ ಪೂಜಾರಿ ರಾಜ ಬೆಳ್ಚಪಾಡ ವಿಟ್ಲ ಬಿಲ್ಲವ ಸಂಘದ ಗುರ್ಕಾರ್ಯರು ಚಂದ್ರಹಾಸ ಸುವರ್ಣ ವಿಟ್ಲ ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ರಾಜೇಶ್ ಉಚ್ಚಿಲ ಕುಡ್ಲದ ಮಾಜಿ ಒತ್ತುಮೇಯರ್ ಇತ್ಯದ ಪಾಲಿಕೆಯ ಸದಸ್ಯರು ಪುರುಷೋತ್ತಮ ಚಿತ್ರಾಪುರ ಕಾಸರಗೋಡು ಬಿಲ್ಲವ ಸಂಘಟನ ಒಕ್ಕೂಟದ ಗುರ್ಕಾರ್ಯರು ಕೃಷ್ಣಪ್ಪ ಪೂಜಾರಿ ದೇರಂಬೈಲ್ ಬೇತೆ ಬೇತೆ ವಲಯದ ನಾಯಕರ್ನಕುಲು ಲವ ಕಾಸರಗೋಡು ಜಯಶಂಕರ ಮಂಜೇಶ್ವರ ಹರೀಶ್ ಸುವರ್ಣ ಉಳ್ಳಾಲ ಕೃಷ್ಣಪ್ಪ ಪೂಜಾರಿ ಕಿನ್ಯ ಸೀನ ಪೂಜಾರಿ ಡಾ ಮೋಹನ್ ಬೆಳ್ಳಾರ್ ಬಂಟಪ್ಪ ಮಾಸ್ಟರ್ ಕಳಿಯೂರು ಇಂಚ ಭಿನ್ನರು ಪಾಲ್ದೊಂಡಿರು ಹೇಮಚಂದ್ರ ಕೈರಂಗಳ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು.